ಈ ಅಸ್ಪೃಶ್ಯತೆ ತಾಂಡವಾಡೊಂದು ಪುನಗ ಈ ಸಮಸ್ತ ಶೋಷಿತ ವರ್ಗಗೂ ಬೊಲ್ಪು ತೋಜೆನಂಚಿನ ಜಗದ್ಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ಅಮೃತ ಹಸ್ತಡು ಸ್ಥಾಪನೆ ಆಯ್ನಂಚಿನ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರ ಮುಲ್ಪ ನಾರಾಯಣ ಗುರುಕುಲು ಸ್ಥಾಪನೆ ಮಲ್ತಿನ ಈ ಕ್ಷೇತ್ರಡು ಆರ್ನ ಒಂಜಿ ತತ್ವ ಸಂದೇಶನು ಅಕ್ಷರ ಪಾಲಿಸೋನಂಚಿನ ಬೇಲೆ ಮೂರು ಮಲ್ತೊಂದು ಬರಂದುಂಡು ಐತೆ ಒಟ್ಟುಗು ಈ ಶಾರದಾ ಮಹೋತ್ಸವ ಉನೇನು ನಮ್ಮ ಆನಿದ ಹಿರಿಯರು 1930 ಬಿ.ಆರ್. ಕರ್ಕೇರ್ನ ದಿವಂಗತ ಬಿ.ಆರ್. ಕರ್ಕೇರನ ಒಂಜಿ ಒಂದೆಟ್ಟ ಆರಂಭ ಅಂಡೆ ಇನಿಕ್ ಸಾಧಾರಣ 22 ವರ್ಷದಿಂಚಿ ಈ ಶಾರದಾ ಮಹೋತ್ಸವ ಮೂಲು ಆ ಒಂದು ಬರೊಂದುಂಡು ಅವೇನೆ ಆನಿಡ್ದು ಇನಿಮುಟ ಆ ಹಿರಿಯರ್ನ ಗೊಲು ಮಾತೆರೆಲ್ಲ ಸೇರ್ಪ ಒಂದು ಬಾರಿ ಒಂಜಿ ಶ್ರದ್ಧಾ ಭಕ್ತಿಡ್ ನೆರವೇರಿಸ ಒಂದು ಬರೊಂದುಲ್ಲೇರು ಉಂದೇನು ಕ್ರಮೇಣ ಒಂದು ನವರಾತ್ರಿ ಮಹೋತ್ಸವ ಅಂದ ಆಪುಂಡು ಐದು ಬೊಕ್ಕ ಈ ನಮ್ಮ ದೇಶನೇ ಒಂಜಿ ತೂಯಿನ ಒಂಜಿ ಪ್ರಾಮಾಣಿಕ ಪ್ರಬುದ್ಧ ರಾಜಕಾರಣಿ ವಿರೋಧ ಪಕ್ಷದಗಳಿಡ್ದಲ್ಲ ಒಂಜಿ ಪ್ರಾಮಾಣಿಕ ರಾಜಕಾರಣಿ ಇಂದ ಪಂಡದು ಜನ ಮೆಚ್ಚುಗೆ ಗಳಿಸಾಯಿನಂಚಿನ ಶ್ರೀಮಾನ್ ಬಿ ಜನಾರ್ದನ್ ಪೂಜಾರ್ಲು ಮೇರ್ನ ನೇತೃತ್ವಡು ಈ ಗೋಕರ್ಣನಾಥ ಕ್ಷೇತ್ರದ ನವೀಕರಣದ ಬೇಲೆ 1989 ಆರಂಭ ಆಪುಂಡು 1991 ಒಂದು ಮುಗಿಯುಂಡು ಐತ ನಡುಟು ಈ ಮೇರೆ ಈ ನಮ್ಮ ದೇಶದ ಒಂಜಿ ಮಾಜಿ ಸಹಾಯಕ ವಿತ್ತ ಸಚಿವರಾದ ನಾನಾ ಬಾಗಲೇನು ಮೇರೆ ತುದುಪುವೇರು ಈ ನಮ್ಮ ದೇಶದ ಕಲ್ಕತ್ತಡೆ ಈ ಶಾರದಾ ದೇವಿನ ಒಟ್ಟುಗು ದೇವಿನ ವರ್ಮ ಅವತಾರಲೆಲ್ಲ ಪೂಜೆ ಮಲ್ಪುನ ವೆಸ್ಟ್ ಬೆಂಗಾಲ್ ಇತ್ತು ಉನೇನ ಮೇಲೆ ತುಗೊಂದುಪ್ಪುವೇರು ಉನೇನ ದಾಯೆ ನಮ್ಮ ಕುದ್ರೋಳಿಡ್ ಮಲ್ಪರೆ ಬಲ್ಲಿ ಪನ್ಪುನಂಚಿನ ಅರೆಗೊಂಜಿ ಛಲ ಪುಟ್ಟುಂಡು ಅರೆಗೊಂಜಿ ಕನಸಲಾದಪ್ಪುಂಡು ಅಂಚ ಅರೆ 1990 ಈ ಶಾರದಾ ಮಾತೆನೊಟ್ಟುಗು ನವದುರ್ಗೇರ್ ಪಂಡ ದೇವಿನ ವರ್ಮ ಅವತಾರಲ್ಲ ಮೂಲು ಪ್ರತಿಷ್ಠೆ ಮಲ್ಪದೆ ಈ ನವರಾತ್ರಿ ವರ್ಮ ದಿನಲ ವಿಶೇಷ ಪೂಜೆ ಪುರಸ್ಕಾರಗಳನ್ನು ಮಲ್ಪುನಂಚಿನ ಕ್ರಮ ಮೂಲು ಸ್ಟಾರ್ಟ್ ಅಂಡೆ ಬೊಕ್ಕ ಅವೇನು ವಿಜಯದಶಮಿ ದಾನಿ ಅವೇನು ನಮ್ಮ ಒಂಜಿ ಭವ್ಯ ಮೆರವಣಿಗೆ ಮಲ್ಪುನಂಚಿನ ಆ ನಿಡಿದು ಬೊಕ್ಕ ನೆಕ್ ನವರಾತ್ರಿ ಮಹೋತ್ಸವ ಅಂದಿತ್ತಿನೆಕ್ ದಸರಾ ಮಹೋತ್ಸವ ಅಂದು ಪುದರಾಪುಂಡು ಐತ ಒಟ್ಟಿಗೆ 1991 ಈ ಕ್ಷೇತ್ರ ನವೀಕರಣ ಆಯ್ನ ಕ್ಷೇತ್ರ ಉದ್ಘಾಟನೆ ಆಪುಂಡು ಈ ಕ್ಷೇತ್ರದ ಒಂಜಿ ಶಕ್ತಿ ಅವ ಇಂಚೆ ಇತ್ತನೆ ಬಂಡ 89 ಆರಂಭ ಅಂಡಲ್ಲ ನೆತ್ತ ಆ ಬೇಲೆಲ್ಲ ನವೀಕರಣದ ಬೇಲೆ ಖಾಲಿ 7 ತಿಂಗಳು ಆತಿನಂಚಿನ ಒಂಜಿ ಇತಿಹಾಸ ಉಂಡು ಅವು ಆಯ್ ಬೊಕ್ಕ ಈ ಕುಡ್ಲದ ಊರುಡು ಆ ದೇವಸ್ಥಾನದೆಡೆ ಪ್ರಪ್ರಥಮವಾದ ಮಧ್ಯಾಹ್ನದ ಅನ್ನಪ್ರಸಾದ ಓಲು ಸ್ಟಾರ್ಟ್ ಮಲ್ದಿರೋದಕ್ಕೆಂಡ ಅವು ಕುದ್ರೋಳಿ ಕ್ಷೇತ್ರಡು ಆ ನಿಡ್ದು ಇನಿಮುಟಲ ನಿರಂತರವಾದ ಮಧ್ಯಾಹ್ನ ಆ ಕ್ಷೇತ್ರಕ್ಕೆ ಬರ್ಪುನ ಭಕ್ತಾದಿನಗ್ಲಿಕ್ಕೆ ಅಂಚೆನೆ ನೆರೆಕರೆತ ಶಾಲೆ ಜೋಕ್ಲಿಗೆ ಅನ್ನ ಪ್ರಸಾದ ವ್ಯವಸ್ಥೆನ ಶ್ರೀ ಕ್ಷೇತ್ರಡು ಆ ಒಂದುಂಟು ನೆತ್ತ ಒಟ್ಟಿಗೆ ಈ ದಸರಾ ಮಹೋತ್ಸವ ಕುಡ್ಲದ ದಾಯಗ ವಿಶೇಷ ಪಂಡ ಒಂದು ಜನಕಲ್ನ ದಸರಾ ಭಕ್ತರ್ನ ಶ್ರೀ ಕ್ಷೇತ್ರದ ಭಕ್ತರ್ನ ದಸರಾ ಅಂದೆ ದಾಯಗ್ಯಾನಿ ಪಾತೆರ ಪಣಂದುಲ್ಲೆ ಪಂಡ ಈ ಮಂಗಳೂರು ದಸರಾ ನೆಟ್ ಸರ್ಕಾರದ ಒಂಜಿ ಪೈಸೆಲ ಅನುದಾನ ದೆತನಂದೆ ಇದೇ ಮುಟ್ಟಲ ನಡತಂದು ಬರಂದುಪುನ ಒಂದು ನಂಕ ಮಾತೆರೆಗ್ಲ ಹೆಮ್ಮೆದ ವಿಚಾರ ಮಾತೆಲ್ಲ ಒಂಜಿ ದೇವಸ್ಥಾನದ ಇಂಚಿನ ಕಾಂಡ್ಲ ಪುದು ಸರ್ಕಾರ ಅನುದಾನ ದೆತೊಂದು ಬರ್ಪೇರೆ ಅಂಡ ಕ್ಷೇತ್ರ ಈತ ಅಭಿವೃದ್ಧಿ ಆತನಂದ ಅಂಡ ಈತ ದಸರನು ಈತ ಒಂಜಿ ಅದ್ದೂರಿಯಾದ ವೈಭವಿತವಾದ ಭಕ್ತಿ ಶ್ರದ್ಧಾಪೂರ್ವಕವಾದ ನಡತೊಂದು ಬತ್ತಂಡಲ್ಲ ಸರ್ಕಾರದ್ದು ಇನಿಮುಟ ಅನುದಾನ ದೆತನಂದೆ ಒಪ್ಪುನ ಒಂದು ವರ್ಷ ನೆತ್ತ ಒಂಜಿ ಪೊರ್ಲು ಒಂದು ಜಾಸ್ತಿ ಆ ಒಂದೇ ಪೋಂಡು ದುಮ್ದ ದಿನಟ್ಟು ನೆಕ್ ಈ 10 ಟ್ಯಾಬ್ಲೋ 15 ಟ್ಯಾಬ್ಲೋ ಇತ್ತಿನ ಒಂದು ಈ ಶಾರದಾ ಮಹೋತ್ಸವ ನಮ್ಮ ನವದುರ್ಗೆ ಶಾರದೆ ಆದಿಶಕ್ತಿ ಮಹಾಗಣಪತಿನ ಒಟ್ಟುಗು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ಟ್ಯಾಬ್ಲೋ ಅವು ಅತ್ತಂದೆ ಸುಮಾರು 75-100 ಟ್ಯಾಬ್ಲೋ ಈ ಮೆರವಣಿಗೆಗೂ ಹೊಸ ಮೆರಗು ಕೊರ್ರೆ ಶುರುವಾಂಡೆ ಐತ ಒಟ್ಟುಗು ಅವೇತೋ ನಮ್ಮ ರಾಜ್ಯದ ವಿವಿಧ ಭಾಗದ್ದು ಬರ್ಪುನಂಚಿನ ಕಲಾ ತಂಡಲ್ಲ ಈ ಮೆರವಣಿಗೆ ಭಾಗವಹಿಸಲು ಶುರುವಾಂಡೆ ಒಂದು ಈ ದಸರನು ವಿಶ್ವವಿಖ್ಯಾತ ಆಪುಂಡು ಒಂದು ದುಂಬಗೆ ಇಂಚಿನ 2004 ಮಂಗಳೂರು ದಸರಾ ಅಂದೇ ಪಂಡದು ಒಂದು ಪುದರ್ ಪಡೆಯಿನ ನಂಗೆ ಮಾತ್ರೆಗಳ ಹೆಮ್ಮೆದ ವಿಚಾರ ಇನಿ ವಿಶ್ವದ್ದು ಮಂಗಳೂರು ದಸರಾ ಪಂಡ ಒಂದು ಖಾಲಿ ನಮ್ಮ ಜಿಲ್ಲೆಗೂ ಸೀಮಿತತ್ತು ಅಥವಾ ರಾಜ್ಯಗೂ ಸೀಮಿತವತ್ತು ದೇಶಗೂ ಸೀಮಿತವತ್ತು ಉದಕ್ಕೆ ವಿದೇಶದಲ್ಲ ಭಕ್ತರ್ನಗಳು ಇಡೆ ಬರ್ಪುನಂಚಿನ ಈ ದಸರಾದ ಒರ್ಮ ದಿನ 10 ದಿನ ಈ ಕುಡ್ಲದ ಒವೇ ಒಂಜಿ ಹೋಟೆಲ್ ರೂಮ್ ತಿಕ್ಕನಂಚಿನ ಪರಿಸ್ಥಿತಿ ಬರ್ಪುನ ಭಕ್ತಾದಿನಗಳ ಸಂಖ್ಯೆ ಬೊಕ್ಕ ಈ ದಸರಾ
ಕೇವಲ ಒಂಜಿ ಧಾರ್ಮಿಕ ಆಚರಣೆ ಅಥವಾ ಸಾಂಸ್ಕೃತಿಕ ಆಚರಣೆ ಅದು ಒರಿಂಡ ಅಂತ ಪನ್ಪುನ ಪ್ರಶ್ನೆ ಬರ್ತಂಡ ಖಂಡಿತವಾದ್ಲತ್ತು నేను ಮೀರಿದ ಆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ತತ್ವ ಸಂದೇಶದ ಒಂಜಿ ಅನುಷ್ಠಾನಲ ನೆಟ್ಟ ಆ ಒಂದು ಪಂಡಲ ಬಾರಿ ಹೆಮ್ಮೆ ಆಪುಂಡು ಅವು ಎಂಚ ಅಂದು ಕೇಂದ್ರ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಆ ಒಂಜಿ ಹಿಂದುಳಿದ ವರ್ಗಗಳಿಗೆ ದೇವಸ್ಥಾನಗೂ ಪ್ರವೇಶ ಒಪ್ಪನ್ನಪಗ ಆರಾದೇ ದೇವಸ್ಥಾನ ಕಟ್ಟದು ನಮ್ಮ ಏರಡಲ ಸಂಘರ್ಷ ಮಲ್ಪರೆ ಪೋಪುನು ಬುಡ್ಚಿ ನಮನೇ ದೇವಸ್ಥಾನ ಕಟ್ಟದು ನಮ್ಮ ಪೂಜೆ ಮಲ್ಪುಗ ಅಂದ ಪಂಡದ ಐತ ಒಟ್ಟುಗು ಖಾಲಿ ದೇವಸ್ಥಾನ ಮಾತ್ರ ನಮ್ಮ ಸ್ಥಾಪನೆ ಮಲ್ಪುನತ್ತು ವಿದ್ಯಾಸಂಸ್ಥೆ ಕಟ್ಟಗ ಐತ ಒಟ್ಟುಗು ನಮ್ಮ ಜೋಕ್ಲೆಗೆ ವಿದ್ಯಾಭ್ಯಾಸನ ಕೊರ್ಲೆ ಆ ಜೋಕುಲು ವಿದ್ಯಾಭ್ಯಾಸನ ಪಡೆದು ಸ್ವಾವಲಂಬಿಲಾದ ಈ ಸಮಾಜದ ಬಾಳ್ಯ ಕಾವಡು ಐಟ್ ಬೊಕ್ಕ 10 ಜನತ ಅಶಕ್ತಿಯನ್ನ ಕಣ್ಣೊರೆಸನ ಬೇಲೆ ಮಲ್ಪುನಂಚಿನ ಶಕ್ತಿ ಆಗ್ಲಿಕ್ಕೆ ಬರೋಡು ಅಪಗ ನಮ್ಮ ದೇಶ ಉದ್ಧಾರ ಆಪುಂಡು ಬೊಕ್ಕ ಅಗಲು ಈ ಸ್ವಾವಲಂಬಿ ಆದ ಬಾಳ ಉದ್ದಿಮೆನ ಪೂರ ಸ್ಥಾಪನೆ ಮಲ್ತದೆ ಆಗಲು ಆಗಲ್ಲ ಒಂಜಿ ದಾದಾಂಡ್ಲ ಆಗಲ್ಲ ಆಪುನ ಸಹಾಯನ ಈ ಸಮಾಜಕ್ಕೂ ಕೊರಡು ಪನ್ಪುನ ಉದ್ದೇಶಡು ದಿನ ಮಲ್ತುಪ್ಪೇರು ಅಂಚನೆ ಈ ಮಂಗಳೂರು ದಸರಡು ಆ ಪ್ರಕಾರನೇ ಇನಿ ಈ ಆರ್ಥಿಕ ಒಂಜಿ ಬೆಳವಣಿಗೆಗೆ ವಾ ರೀತಿ ಸಹಕಾರ ಅಂದು ಪಂಡಂದ ನೆಟ್ಟ ನಡತಿನ ಉದ್ದಿಮೆದಾರನಾಗ್ಲಿಕ್ಕೆ ಮಗ್ಲಿಕ್ಕೆ ಪೂರ ನೆಕ್ಕ ಅನುಕೂಲ ಆಪುಂಡು ಅಗಲಿಗೆ ಬಿಸ್ನೆಸ್ ಎಡ್ಡೆ ಆಪುಂಡು ಒಂದೊಂಜಿ ಟೂರಿಸಂ ಪ್ಲೇಸ್ ಆದ ಡೆವಲಪ್ ಆಪುಂಡು ಅವೇತೋ ಕುಟುಂಬಲೆಗ್ ಈ ಮಂಗಳೂರು ದಸರಾದ ಟೈಮ್ಡು ಅಗಲ್ನ ಉದ್ದಿಮೆ ಸೆಟ್ ಅಗಲ್ನ ವರ್ಷದ ಆದಾಯಗಳ ಒಂಜಿ ಈ ಮಂಗಳೂರು ದಸರಾ ಕಾರಣ ಆಪುಂಡು ಅಂದ್ರೆ ಬಹಳ ಹೆಮ್ಮೆ ಆಪುಂಡು ಅವತ್ತಂದ ನಿಗುಲು ತೂದಿತ್ತಂಡ ಕರಿನ 2 ವರ್ಷಡು ಈ ಕೊರೋನಾದ ದಿಸೆಟ್ ಓಲ್ಲ ಉವೇ ಒಂಜಿ ಉತ್ಸವ ನಡಪತ್ತಜ್ಜಿ ಅಂಡ ನಮ್ಮ ಕುದ್ರೋಳಿ ಕ್ಷೇತ್ರಡು ನಿಗ್ಲೆ ಗೊತ್ತುಪ್ಪು ಜಿಲ್ಲಾಡಳಿತ 2020 ವಾ ಕಾರಣಗಳ ದಸರಾ ಮಲ್ಪರೆ ಅವಕಾಶ ಕೊರ್ಪುಜಿ ಇಂದ ಪಂಡೇರು ದಯಕ ಪಂಡ ಈ ಕೊರೋನಾದ ಒಂಜಿ ಬರ್ಪುನ ಪಾಸಿಟಿವ್ ಬರ್ಪುನ ಸಂಖ್ಯೆ ದಿನಕ್ಕೂ 500 ಬರೋದಿತ್ತಂಡು ಅಂಚಿನ ಸಮಯ ಇಡ್ಲ ಈ ಮೀಟಿಂಗ್ ಲೆಪ್ಪೇರಿ ಈ ಸತಿ ಮಲ್ಪರೆ ಆಪುಜಿ ನಾನೇ ನಮ್ಮ ಪಂಡ ಈ ನಮ್ಮ ತುಳುನಾಡು ನೆಡ್ದು ಮಲ್ಲ ಸಾಂಕ್ರಾಮಿಕ ರೋಗಲ ಈ ದುಂಬು ಬತ್ತದಂಡು ಅಂಡ ಆ ದೇವಿನ ಆರಾಧನೆ ನಡೆದು ನೆಟ್ಟು ಮುಕ್ತಿ ಪಡೆದಿನಂಚಿನ ಇತಿಹಾಸಲ ಉಂಡು ಅಂಚಾದ ಎಂಕ್ಲೆಗ್ ಬಲವಾದ ನಂಬಿಕೆ ಉಂಡು ಎಂಕ್ಲೆಗ್ ಅನುಮತಿ ಕೊರಡು ಖಂಡಿತವಾದ್ಲ ನೆಟ್ಟು ಮುಕ್ತ ಆದ ಬರ್ಪುಂಡು ನಮ್ಮ ಅನಿತಪಾದಿನ ನಮ್ಮ ವಾದನ ಅಲ್ಪ ಮಲ್ತಿತ್ತ ಅವೇನು ಮನ್ನಿಸದ ನಂಗೆ ಜಿಲ್ಲಾಡಳಿತ ಸರ್ಕಾರದ ಮಾರ್ಗಸೂಚಿನ ಮನಸ್ಸು ಒಂದು ಕೆಲವು ಷರತ್ತು ಬದ್ಧ ಕಂಡೀಷನ್ ಪಡೆದು ನಂಗೆ ಅನುಮತಿ ಕೊರಿಯರು ನಮ್ಮ ದಸರನ್ನು ಒಂಜಿ ಭಾರಿ ಪೊರ್ಲುಡು ಸುಮಾರು 2,000 ವಾಲಂಟಿಯರ್ಸ್ ಪಾಡ್ದು ಮೆರವಣಿಗೆ ಒಂಜಿ ಆತಜಿಡ್ಲ ಆ ನಾರಾಯಣ ಗುರುಕುಲ್ನ ಟ್ಯಾಬ್ಲದ ಒಂಜಿ ಸಾಂಕೇತಿಕವಾದ ಒಂಜಿ ರೌಂಡ್ ನಮ್ಮ ಮೆರವಣಿಗೆ ಏಪಲ ಪೋಂತಿನ ರಸ್ತೆ ಕನತ್ ಬರ್ತದ ಆ ದಸರನ್ನು ಬೇತೆ ವಾ ರೀತಿಲ ಕಮ್ಮಿ ಇಜ್ಜಂದ ನಮ್ಮ ಮಲ್ತು ತೋಚ್ಪಯ ಅವು ಭಾರತ ದೇಶದೇ ಒಂಜಿ ಆ ಕೊರೋನಾ ದಸರಾ ಸಮಯ ಒಂಜಿ ಪೂರ್ಣ ಒಂದೆಟ್ಟು ಉತ್ಸವ ಆತನ ಪಂಡ ನಮ್ಮ ಕುದ್ರೋಳಿ ಕ್ಷೇತ್ರದ ಪಂಡ್ರೆಲ್ಲ ಭಾರಿ ಹೆಮ್ಮೆ ಉಂಡು ಅಂಚಿನ ಟೈಮು 5 ಬಕ್ಕ ಪೊಯ್ಸತ್ತಿರತ್ತು ಯಾರು ಈ 2 ವರ್ಷಡ್ಲ ಆರ್ಥಿಕವಾದ ಕುಗ್ಗುದಿತ್ತಿನಂಚಿನ ಒಂಜಿ ನಗರ ಮಂಗಳೂರು ಮಾತ್ರ ಇಡೀ ವಿಶ್ವಡೆ ನಮ್ಮ ದೇಶಡೆ ಓಲ್ಲ ಪೂರ ಜನಕಲ್ಲ ಬೇರೆ ಇಜ್ಜಂದೆ ಒಂದಾದ ಪುನಗ ಈ ದಸರಡು ಆರ್ಥಿಕ ಪುನಶ್ಚೇತನ ಕೊರ್ನೆ ಇಂಚಿನ ಕೇಂದ್ರ ಅವು ಮಂಗಳೂರು ದಸರಾ ಈ ಒಂದಿಟ್ಟು ದಸರಾ ಆ ಒಂದು ಬರೋದುಂಡು ಅಂಚಿನ 2 ವರ್ಷ ಮೆರವಣಿಗೆ ಒಂದು ದಾಲ ಇಜ್ಜಂದೆ ಈ ಸತಿ ಕೂಡ ಮೆರವಣಿಗೆಗೆ ಪೂರ ಒವ್ವೇ ಒಂಜಿ ವಿಘ್ನಲ ಇಜ್ಜಿ ಪೊರ್ಲುದ ಮೆರವಣಿಗೆ ಅಂಚಿನ ದಸರಾ ಎಲ್ಲ 26ನೇ ತಾರೀಕು ಮಂಗಳೂರು ದಸರಾ 26ನೇ ತಾರೀಕು ಹಿಡಿದು ಅಕ್ಟೋಬರ್ 6ನೇ ತಾರೀಕು ಮುಟ್ಟ ಭಾರಿ ವಿಜೃಂಭಣೆ ಶ್ರದ್ಧಾ ಭಕ್ತಿ ಪೂರ್ವಕವಾದ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರ ನಡಪರೆ ಉಂಡು 26ನೇ ತಾರೀಕಿಗೆ 9:15 ಗಂಟೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪ್ರಾರ್ಥನೆ ಮಲ್ತೊಂದು 5 ಬೊಕ್ಕ 11 ಗಂಟೆಗೆ ಕಲಶ ಸ್ಥಾಪನೆ ಮಲ್ತದೆ 11 ಕಾಲದ ನವದುರ್ಗೆಯರ್ನ ಪ್ರತಿಷ್ಠಾಪನೆ ಅಂಚನೆ ಶಾರದಾ ಮಾತೆಯ ಪ್ರತಿಷ್ಠಾಪನೆ ಮಲ್ತದೆ ನೆಕ್ ವಿದ್ಯುಕ್ತವಾದ ಚಾಲನೆ ದೊರಕರೆ ಉಂಡು ಅಂಚನೆ 3ನೇ ತಾರೀಕಿಗೆ ವಿಶೇಷವಾದ ನವರಾತ್ರಿ ಉತ್ಸವದ ಚಂಡಿಕಾ ಹೋಮಲ ಈ ಸರ್ತಿ ಹೆಚ್ಚಿನ ಜನಕ್ಕೆ ನೆಟ್ಟು ಭಾಗವಹಿಸಲಿಕ್ಕೆ ಆವುಡು ಪನ್ಪುನೆಕ್ ನಮ್ಮ ಕ್ಷೇತ್ರದನೆ ಪಿರವದ ಮೇಟು ಪುನಃ ಗೋಕರ್ಣ ಒಂದು ಗ್ಲಾಸ್ ಹೌಸ್ಡು ನೆತ್ತ ಚಂಡಿಕಾ ಹೋಮ ಜರಗರೆ ಉಂಡು 5 ಬೊಕ್ಕ 4ನೇ ತಾರೀಕಿಗೆ ಶತಸಿಯಾಳ ಅಭಿಷೇಕ ಮಹಾ ಅನ್ನ ಸಂತರ್ಪಣೆ ನಡಪರೆ ಉಂಡು ಅಕ್ಟೋಬರ್ 5ನೇ ತಾರೀಕಿಗೆ 4 ಗಂಟೆಗೆ ಸರಿಯಾದ ಈ ಮಂಗಳೂರು ದಸರಾದ ಮೆರವಣಿಗೆ ನಮ್ಮ ಕ್ಷೇತ್ರದ್ದು ಆರಂಭವಾದ ಒಂದು ಕ್ಷೇತ್ರದ ಆರಂಭವಾಂಡ ಮಣ್ಣಗುಡ್ಡೆ ಜಂಕ್ಷನ್ ಅಂಚನೆ ನಾರಾಯಣಗುರು ವೃತ್ತ ಲೇಡಿ ಹಿಲ್ಸ್ ಒಂದು ಲಾಲ್ಬಾಗ್ ಬಳ್ಳಾಲ್ಬಾಗ್ PVS KSR ರೋಡ್ ಅಂಚನೆ ಕ್ಲಾಕ್ ಟವರ್ ಆದ ವೆಂಕಟರಮಣ ದೇವಸ್ಥಾನ ಕಾ ಸ್ಟ್ರೀಟ್ ಆದ ಬೊಕ್ಕ ಚಿತ್ರ ಟಾಕೀಸ್ ಬರ್ತದೆ ಕ್ಷೇತ್ರದ ಪುಷ್ಕರಣೆ ಮಾತಾದೇವಿನೆಲ್ಲ ವಿಸರ್ಜನಾ ಕಾರ್ಯಕ್ರಮ ನಡಪರೆ ಉಂಡು
ಬಹುಶಃ ನಿಗ್ಲಿಕ್ಕೆ ಮಾತ್ರೆಲ್ಲ ಗೊತ್ತಿತ್ಲಕ್ಕನೆ ಈ ಸಾಧಾರಣ 12-15 ಲಕ್ಷ ಜನ ಈ 10 ದಿನೊಟ್ಟು ದೇವಸ್ಥಾನಕ್ಕೂ ಬರ್ರೆ ಉಳ್ಳೇರಿ ಭಕ್ತಾದಿನಗಳು ಅಗ್ಲೆಗ್ ಬರ್ಪುನಂಚಿನ ಭಕ್ತಾದಿನಗ್ಲೆಗ್ ಒವ್ವೇ ರೀತಿಯ ತೊಂದರೆ ಆವಂದೆ ಬಾರಿ ಪೊರ್ಲುದ ವ್ಯವಸ್ಥೆ ನನಗೆ ವ್ಯವಸ್ಥಿತ ರೀತಿಡ್ ಈ ಕುದ್ರೋಳಿ ಗೋಕರ್ಣನಾಥ ಆಡಳಿತ ಸಮಿತಿ ವ್ಯವಸ್ಥೆ ಮಲ್ತದಂದೆ ಮಾತೆಲ್ಲ ಬಲೆ ಈ ಒಂಜಿ ಉತ್ಸವಡ್ ಪಾಲ್ದೆತೊಂದು ಆ ದೇವರನ ಅನುಗ್ರಹಕ್ಕೆ ಪಾತ್ರ ಅವಡಂದು ನಮ್ಮ ಕೇನಂದುಲ್ಲ ಕೈ ಮುಗಿದ ವಿನಂತಿ ಮಲ್ತಂದುಲ್ಲ ಅಂಚನೆ ಈ ಕಾರ್ಯಕ್ರಮ ಪೂರ ಕುದ್ರೋಳಿ ಗೋಕರ್ಣನಾಥ ಕ್ಷೇತ್ರಡು ಒವ್ವೇ ಒಂಜಿ ಕಾರ್ಯಕ್ರಮ ಆಪುಂಡಲ ಅವು ಗುರು ಪ್ರಾರ್ಥನೆ ಆರಂಭ ಅಂಡ ಗುರು ಪೂಜೆ ಮುಕ್ತಾಯ ಆಪುನಂಚಿನ ಅಕ್ಟೋಬರ್ 6ನೇ ತಾರೀಕಿಗೆ ಈ ಗುರು ಪೂಜೆದ ಮುಖಾಂತರ ಒಂದು ಸಮಾಪ್ತಿ ಆವರ ಉಂಡು ಬೊಕ್ಕ ಈ ದಸರಾ ನಡೆಪುನ 4ನೇ ತಾರೀಕು ಹಿಡಿದು 9 ತಾರೀಕು ಮುಟಲ ಕ್ಷೇತ್ರದ ಸಂತೋಷಿ ಕಲಾಮಂಟಪಡ್ ನಮ್ಮ ರಾಜ್ಯದ ದೇಶದ ಖ್ಯಾತಿ ಪಡೆಯನಂಚಿನ ಕಲಾವಿದರಿಡ್ದು ಸಾಂಸ್ಕೃತಿಕ ವೈಭವ ಕಾರ್ಯಕ್ರಮಲ ನಡಪೊಡೊಂಜಿ ನಿಕುಲು ಕೇಂಡರ್ ಈ ಮಂಗಳೂರು ದಸರಾ ಪಂಡ ಪ್ರತಿ ವರ್ಷಲ ದಾದಾಂಡಲ ವಿಶೇಷತೆ ಒಪ್ಪುಂಡು ಈ ಸತ್ಯದ ವಿಶೇಷ ದಾದಾಂಡಲ ಉಂಡ ಅಂದ್ ಖಂಡಿತವಾದ್ಲ ಉಂಡು ಮಂಗಳೂರು ದಸರಾ ಪಂಡ ಒಂದು ಪ್ರತಿ ವರ್ಷಲ ಒಂಜಿ ವಿಶೇಷ ಆ ವಿಶೇಷನ ಏರ್ನ ಪಂಡ ಆ ದೇವರನ ಒಂಜಿ ಪ್ರೇರಣೆಡ ವಾಪನಂಚಿನ ಅಲ್ಪ ಉಪ್ಪುನ ಶಕ್ತಿಲನ್ನ ಪ್ರೇರಣೆ ನಮ್ಮ ಗೋಕರ್ಣನಾಥ ಕ್ಷೇತ್ರಡು ಗೋಕರ್ಣನಾಥ ಸೇವಾದಳ ಅಂದುಂಡು ಈ ನೆತ್ತ ಜವನೇರು ಆ ಕ್ಷೇತ್ರದ ಒವ್ವೇ ಒಂಜಿ ಕಾರ್ಯಕ್ರಮ ಅಂಡಲ ಸುರುಡ್ದು ಪತ್ತಿನ ಲಾಸ್ಟ್ ಮುಟ್ಟಲ ಆಡಳಿತ ಸಮಿತಿದ ಒಟ್ಟು ಗುಪ್ಪರಲ್ಲಿ ಏರ್ಕೊಂಡ ಗೋಕರ್ಣನಾಥ ಸೇವಾದಳ ತಗುಲು ಮೊದಲು ಪ್ರತಿ ವರ್ಷಲ ಈ ಶಾರದಾ ಮಾತೆಗೆ ಒಂಜಿ ಬಂಗಾರದ ದದಾಂಡಲ ಸೇವೆಯನ್ನು ಮಲ್ತೊಂದು ಬರಂದಿತ್ತೇರೆ ಈ ಸರ್ತಿ ವಿಶೇಷವಾದ ಆ ಬಂಗಾರದ ಸ್ವರ್ಣದ ಸೇವೆದ ಒಟ್ಟುಗು ಒಂಜಿ 14 kg ಬೊಳ್ಳಿದ ರಜತ ಪೀಠನು ಆ ದೇವಿಗೆ ಸಮರ್ಪಣೆ ಮಲ್ಪರೆ ಉಳ್ಳೇರು ಸುಮಾರು 13 ಲಕ್ಷ ವೆಚ್ಚಡು ಈ 14 kg ಬೊಳ್ಳಿದ ಒಂಜಿ ಪೀಠ ಈ ಕ್ಷೇತ್ರ ಅಗಲ ಲೆಕ್ಕೋಡು ಆವೊಂದುಂಡು ನೆತ್ತ ಬೇಲೆ ಇತ್ತೆ ಪುತ್ತೂರುಡು ಐತ ಮರತ ಬೇಲೆ ಆವೊಂದುಂಡು ರಜತದ ಬೇಲೆನೆ ಬಂಟ್ವಾಳ ತಾಲೂಕದ ಬೆಂಜನ ಪದವಡು ಆವೊಂದುಂಡು ಒಂದು ಈ ಸತ್ಯದ ವಿಶೇಷ ಅವತ್ತಂದೆ ಒಂಜಿ ಭಕ್ತರ್ನ ಬೊಳ್ಳಿಡು ಮುಚ್ಚಿದಂಚಿನ ನವೀಲದ ಒಂದು ಕೊಂಚ ವೀಣದ ಸೇವೆಲ್ಲ ಈ ಸರ್ತಿ ಆವರೆ ಉಂಡು ಒಂದು ಪೂರ ವಿಶೇಷ ಬೊಕ್ಕ ರಡ್ಡು ಸರ್ತಿ ಮೆರವಣಿಗೆ ಇಜ್ಜನ್ನೆಟ್ಟ ಹತ್ರ ಕೆಲವೊಂಜಿ ವಿಶೇಷ ನಂಗೆ ಮಲ್ಪರೆ ನಮ್ಮ ದೇವರನ ಪ್ರೇರಣೆ ಇತ್ತು ನಾವಂಡ ಆದಿಜ್ಜ ಅಂಡೆ ಅಂಡ ಈ ಸರ್ತಿ ಒಂದು ರಡ್ಡು ಸರ್ತಿ ಗ್ಯಾಪ್ ಆಪನೆಟ್ಟ ಹತ್ರ ಆಯಿಜಿ ಅಂಡ ಬರ್ಪಿ ಸರ್ತಿ ಆ ದೇವರ ಎತ್ತೇರ್ಡ ಇದೆ ಮೈಸೂರು ದಸರಾ ಇಂಚ ದಸರಾ ಕ್ರೀಡಾಕೂಟ ಅಂತ ಆಪುಂಡು ಅವೇನು ಮಂಗಳೂರು ದಸರಾಡ್ಲ ನಮ್ಮ ಮಲ್ಪೋಡು ಒಂದು ಆರಂಭ ಮಲ್ಪೋಡು ಪನ್ಪನಂಚಿನ ಇಚ್ಛೆ ನಮ್ಮ ಆಡಳಿತ ಸಮಿತಿ ಗುಂಡು ಬಹುಶಃ ಬರ್ಪಿ ಸರ್ತಿ ಖಂಡಿತವಾದ್ಲ ಒಂದು ಸಾಧ್ಯ ಆಪುಂಡು ಪಂಡ್ರೆ ಈ ಪೊರ್ತುಡು ಪನಂದಿಲ್ಲ ಬೊಕ್ಕ ಈ ಸರ್ತಿ ಕರ್ನಾಟಕದ ಮುಖ್ಯಮಂತ್ರಿಲು ಬರ್ಪೇರ ಪನ್ಪನಂಚಿನ ಪ್ರಶ್ನೆ ಕೇಂದಾರು ಮುಖ್ಯಮಂತ್ರಿಲಕ್ಕೆ ಇನ್ವಿಟೇಷನ್ ಕಡಪುಡ್ದುಂಡು ಮುಖ್ಯಮಂತ್ರಿಲು ಬರ್ಪೇರಿಂದಾಂಡ ಮಸ್ತ್ ಸಂತೋಷ ಅದು ಬರ್ಪುಂಡ ನಮ್ಮರೇನ ಅತ್ಯಂತ ಗೌರವಯುತವಾದ ಈ ದೇವಸ್ಥಾನಕ್ಕೂ ನಮ್ಮ ಸ್ವಾಗತ ಮಲ್ತಂದುಲ್ಲ ದಸರಾಗೂ ಏರು ಈ ಕ್ಷೇತ್ರಕ್ಕೆ ಬರ್ಪುನ ಮುಖ್ಯಮಂತ್ರಿಲು ಆವಡು ಪ್ರಧಾನಮಂತ್ರಿಲು ಆವಡು ಏರು ಮಂತ್ರಿನಗಳೊಂದತ್ತು ಮಾತೆರೆಗ್ಲ ಆ ಭಕ್ತರೆಗ್ಲ ಸಮಾಜದ ಕಟ್ಟ ಕಡೆತ್ತ ಜನಕ್ಲ ನಮ್ಮ ಗೌರವಯುತವಾದ ಆಗ್ಲೇನ ಅಲ್ಪ ನಮ್ಮ ಸ್ವಾಗತ ಮಲ್ತಂದು ನೆಟ್ಟು ಪೂರ ಜನಲ ಬರ್ತದೆ ಪಾಲ್ದೆತ್ತ ನೋಡಂದು ಎಂಕಲು ವಿನಂತಿ ಮಲ್ತಂದುಲ್ಲ.